ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಇಂದು ಅಕ್ಟೋಬರ್ 15 ಎನ್ನ ಬರ್ಡೇ ದಾನಿದ ಮಿನಿ ಬ್ಲಾಗ್ ಏತು ಬೇಗ 22 ವರ್ಷ ಆಂಡತ ಅಂದ ಎನ್ನುಂಡು ಅಪ್ಪ ಅಮ್ಮಗ್ ಮದಿಮೆ ಅದು 33 ವರ್ಷ ಆಂಡ್ ಯಾನ್ ಅಕ್ಲೆ ಮದಿಮೆ ಅದು 11 ವರ್ಷ ಲೇಟ್ ಪುಟ್ಟಿನಿ ದೇವರೇನ್ ನಂಬುವೆನೆ ಜನ್ ಗೊತ್ತಿಜ್ಜಿ ಯಾಲ್ನ ಮಾತ ವಿಷಯಡ್ ಪರ್ಫೆಕ್ಟ್ ಉಲ್ಲೆನ್ ಪನ್ಪುಜಿ ಎಂಡಲ ಕೆಲವೊಂಜಿ ವೀಕ್ನೆಸ್ ಮಾತ ಇಪ್ಪುಂಡು ಐನ್ ಮಾತ ಸೈಸ್ ಒಂದು ಎಲ್ಲೆಲ್ಲೆ ತಪ್ಪು ಮಲ್ತಂಡಲ ನಂಬಿಕೆ ದೀದಿ ಎನ್ನೊಟ್ಟಿಗೆ ಇಪ್ಪುನಕ್ಲ ಅಪ್ಪ ಅಮ್ಮ ಐಕ್ ಫಸ್ಟ್ ಅಕ್ಲ ಆಶೀರ್ವಾದ ತೊಂದು ಎಂಕ್ಲಿನ ಊರ್ದ ಟೆಂಪಲ್ ಗೆ ಬತ್ತೆ ಮುಲ್ಪ ಪೂಜೆ ಪುರ ಮಲ್ಪ ಅದು ಪೊಳಲಿ ಪೋಡು ಬಂದು ಮನಸ್ಸ ಒಂದಿತ್ತ ಐಕ್ ಒರ್ತಿ ಎತ್ತಿನಿ ಬಸಟೆ ಪೋಯೆ ಹುಟ್ಟು ಬರ್ಬ ಬಂಡ ದುಮ್ಮೊಂಜಿ ಸ್ಪೆಷಲ್ ದಿನ ಶಾಲೆ ಪೋನ ಪೊಸ ತಂಗಿ ಪಾಡೊಂದು ಮಾತೆರೆಗ್ಲ ಚಾಕ್ಲೇಟ್ ಕೊರ್ಪುನು ಅಪಗನ ಎಡ್ಡೆ ಎತ್ತುಂಡು ಲೈಫ್ ದ ಬಗ್ಗೆ ಯೋಚನೆ ಇಜ್ಜಾಂಡ್ ಪೊಳಲಿ ಬತ್ತದ ಸೇವೆ ಮಾತ ಬರೆಪದ ಪ್ರಸಾದ ತೊಂದು ಚುರ್ಪೋರ್ತು ಕುಲ್ಲುದು ವನಸ್ಪುರ ಮಲ್ತದ ಬತ್ತಿನಿ ಪೋಯ್ ವರ್ಷ ಈ ದಿನ ತಾನಿ ಎನ್ನುನಿ ಬರ್ಪಿ ವರ್ಷ ದಾದಾಂಡಲ ಎಂಕೋಸ್ಕರ ಸೆಲ್ಫ್ ಗಿಫ್ಟ್ ದೆತೊನೊಡು ಬಂದು ಆ ದಿನವನ್ನ ಗೊತ್ತಾಪುನಿ ದಾಲ ದೆತೊಂಡ್ರ ಐಜಿಂದ್ ಆಂಡಲ ಮಲ್ಲೆಜ್ಜಿ ಪ್ರತಿ ಒಂಜಿ ದಿನಲ ಹಾರ್ಡ್ ವರ್ಕ್ ಮಲ್ತದೆ ಪನ್ಪುನ ಖುಷಿ ಉಂಡು ಅಂಚನೆ ಇಂಕ್ ಮಸ್ತ್ ಜನ ವಿಶ್ ಮಲ್ದರು ಅವೇ ಗಿಫ್ಟ್ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪನ್ಪೆ ಕೆಲವರೆ ರಿಪ್ಲೈ ಮಲ್ಪೆರ ಆತಿಜಿ ಮಲ್ಲ ಜನಂದೇನ್ ನೋಡ್ಚಿ ಯಾಲ್ನ ನಿಕ್ಲೆಕ್ಕನೆ ಇಂಕ್ ಸಪೋರ್ಟ್ ಮನ್ಪುನ ಪ್ರತಿ ಒರಿಯರ್ದಲ ಯಾನ್ ಎಲ್ಲಿ ಆಲೆ ದಯಪಂಡ ಎನ್ನ ಲೈಫ್ ಉಡ್ಲ ದಾದಾಂಡಲ ಉಂಡು ಪಂದಾಂಡ ಅವು ಎನ್ನ ವ್ಯೂವರ್ಸ್ ಬುಕ್ಕ ಫಾಲೋವರ್ಸ್ ಇರ್ದಾದ್ರ ಬನ್ನ ಬಯ್ಯಾದಿತ್ತಂಡು ಐಸ್ ಕ್ರೀಮ್ ಬುಕ್ಕ ಸ್ವೀಟ್ ಬಾಕ್ಸ್ ಪತ್ತೊಂಬತ್ತೆ ಸೆಲೆಬ್ರೇಷನ್ ಮಲ್ಪೋಡು ಪನ್ಪುನ ಪ್ಲಾನ್ ಇಜ್ಜಂಡು ಆಂಡ ಒಂಜಿ ಮೂಜಿ ದಿನ ಬುಕ್ಕ ಎನ್ನ ಅಕ್ಕ ಒಂಜಿ ಸರ್ಪ್ರೈಸ್ ಆದ್ ಪ್ಲಾನ್ ಮಲ್ತಿ ಇತ್ತೇರು ಎಂಕುಂದು ಗೊತ್ತಿಜ್ಜಂಡು ಕೇಕ್ ಪೂರ ಕಟ್ ಮಲ್ಪದ ಆರೆ ಬಿರಿಯಾನಿ ಫಿಶ್ ಫ್ರೈ ಕೋರಿ ಮಾತ ರೆಡಿ ಮಲ್ತಿ ಇತ್ತೇರು ಎಂಕಲೆ ಕೆಲವೊಂದ್ ಸರ್ತಿ ಎನ್ನುಂಡು ಅಕ್ಕ ಮಿಗ್ದಿ ಅಣ್ಣೇರ್ ಅಂಡಲ ಇತ್ತು ದೊಡ್ಡು ಪಂದು ಅಂಡ ಆ ಒಂಜಿ ಪ್ರೀತಿನ ಕೊರ್ಪುನಕ್ಲ ಒಂದ್ ಚೂರ ಅಂಡಲ ಜನ ಉಲ್ಲೇರ್ ಪನ್ಪುನ ಖುಷಿ ಉಂಡು ಬಯ್ಯನ ಪಿರ ಮೆಗ್ದಿನಕ್ಲ ಕೇಕ್ ಗನ್ನದ ಕಟ್ ಮನ್ಪೈರು ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಈ ಪ್ರೀತಿಗೆ ಬೆಲೆ ಕಟ್ಟ ರ್ಯಾಪುಜಿ ಎಲ್ಲಿ ಏಜಿಡ್ ಕಷ್ಟ ಮತ ತೂದು ಇಂಡಿಪೆಂಡೆಂಟ್ ಆದ್ ಬದುಕೊಡಿ ಯಾಲ್ನದಾದಂಡಲ ಮಲ್ಪೋಡು ಪನ್ಪುನ ಇಂಕ ಸೋಷಿಯಲ್ ಮೀಡಿಯಾ ಬತ್ತೀನಿ ಈ ಜರ್ನಿಡ್ ಲೈಫ್ ಪಂಡದಾದಂದ್ ಕಲ್ತದೆ ಹಾರ್ಡ್ ವರ್ಕ್ ಲ ಮಲ್ತದೆ ಲೈಫ್ ಲ ಚೇಂಜ್ ಆತಂಡು ಇಲ್ಲದ ಬೇಲೆದೊಟ್ಟಿಗೆ ವ್ಲಾಗ್ ಆದುಪ್ಪಡು ಕಂಟೆಂಟ್ ಕ್ರಿಯೇಟ್ ಫ್ಯಾಷನ್ ವಿಡಿಯೋ ಪ್ರಮೋಷನ್ ವಿಡಿಯೋ ಮಲ್ಪೊನಿ ಪಂಡ ಎಂಕ್ ಇಷ್ಟ ಎನ್ನ ಡ್ರೀಮ್ ದಾದ ಇಪ್ಪುನಿ ಪಂಡ ಒಂಜಿ ಸಿಂಪಲ್ ಖುಷಿತ ಜೀವನ ಪ್ರತಿದಿನಲ ಬೇಲೆ ಮನ್ಪೊಡು ನಿಯತ್ತಾದಿಪ್ಪೊಡು ಅಪ್ಪ ಅಮ್ಮಗೆ ಎಡ್ಡೆ ಮಗಲಾದಿಪ್ಪೊಡು ಅಂಚೆನೆ ಫ್ಯೂಚರ್ ಪಾರ್ಟ್ನರ್ ಗೆ ಎಡ್ಡೆ ಪೊನ್ನಾದಿಪ್ಪೊಡು ಪಂದ್ ಬೇತೆಕುಲ್ ದಾದ ಎನ್ನಂಡಲ ಎನ್ನ ಬಗ್ಗೆ ಎಂಕ್ ಖುಷಿ ಉಂಡು ಮಾತೆರೆಗ್ಲ ಎಡ್ಡೆ ಅವಡು ಪನೊಂದು ಈ ಮಿನಿ ವ್ಲಾಗ್ ಇಡೆ ಎನ್ ಮಂತುಂದುಲ್ಲೆ ಥ್ಯಾಂಕ್ ಯು ಬಾಯ್.